ಪುತ್ತೆದ ಕರ್ತುಳೆಗೆ ಪುತ್ತೆಡು ಸಿಂಹಾಸನ, ಮಂಗಾರದ ಕರ್ತುಳೆಗೆ ಮಂಗಾರಡು ಸಿಂಹಾಸನ, ಎನದ ಐವಾದಿನಗೂ ಪುಟ್ಟಿ ಇಲ್ಲು ಕಟ್ಟಿ ಕೈನಿಲೆ ಮಲಾರ ಸಿಂಹಾಸನ ಅಂದ ಪಣ್ಪಾವುಂಡೆ. ಕಲ್ತದ ಯೋಚನೆ ಇತ್ತಂದಂಡ ಪಾಲಂಪಾಡಿ ಕರ್ತುಲೆಗೆ ಬಯ್ಯದ ಯೋಚನೆ ಇತ್ತಂದಂಡ ಎನದೈವಾದಿನಗೂ ಅತಿಕಾರಿ ಪಣಪುನ ಬಿದೆ ಕದಿಕೆ ಪಣಪುನ ಪುಲ್ಲು ಮನೋಲಿ ಪಣಪುನ ಪುರ್ಪ ಇಕ್ಕೇರಿ ಪಣಪುನಂಚಿತ್ತನ ಪನವುಗೂ ಆಧಿಕ್ಯನು ಪಡೆಯನಂಚಿತ್ತನ ಶಕ್ತಿ ಸತ್ಯದ ಮಣ್ಣು, ಸತ್ಯದ ರಾಜ್ಯ, ಸತ್ಯದ ನೂಲುಪಾಲು, ಸತ್ಯನಂಬಿನ ಚಿತ್ತಿನ ನರಮಾನಿ, ಸತ್ಯನಂಬಿನ ಚಿತ್ತನ ಎರಡೂರು ಮೂಲು ಸತ್ಯ ಬುಡ್ದು ಅವಸತ್ಯ ಬರ್ರೆ ಬುಡೆಯೇ ಪಣಪುನಂಚಿತ್ತನ ಕಾರ್ಣಿಕದ ಸತ್ಯುಳ್ನ ಪುಣ್ಯ ನೆಲಕಪ್ಪುಡು ಅಲ್ತ ಕಾರ್ಣಿಕದ ಪೊಲಬುಲೆನ ತೆರೆಯೊಂದು ಜಗತ್ತಿಗೆ ಪಟ್ಟುಡು ಪಣಪುನಂಚಿತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿ ವಿ ಕಟ್ಟಿನಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಳೆ ನಮಯಿನೇ ದೈವದ ನಡೆ ಕಾರ್ಯಕ್ರಮಗೂ ಬತುಂತು ಚಿತ್ತಿನ ಜಾಗೆ ಮಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಕುಲ್ಲಮುಗೇರ ಗುತ್ತು. ಆ ಕುಲ್ಲಮುಗೇರ ಗುತ್ತುದ ಧರ್ಮಚಾವಡಿಯ ಮೆರೆಪನಂಚಿತ್ತಿನ ಕಾರ್ಣಿಕದ ಬೋಳ್ನಾಡ ದೈವ ಮಲರಾಯ ಶಕ್ತಿದ ಪುಣ್ಯ ಸನ್ನಿಧಾನದ ಪುಣ್ಯ ಫಲಬಲಿನ ತೆರೆಯೋನಡು ಐತೊಟ್ಟಿಗೆ ಬಾಲುಳಿ ಭಜನದ ಪಿಲಿದೈವ ಪಿಲ್ಚಂಡಿನ ಕಾರ್ಣಿಕೊಲ್ನ ತೆರೆಯೋನಡು ಬಾಯಿ ಬರಂದಿನ ದೈವ ಪೊಟ್ಟ ದೈವ ಬಂಟನ ಕಾರ್ಣಿಕೊಲ್ನ ತೆರೆಯೋನಡು ಈ ಕ್ಷೇತ್ರದ ಪರಿವಾರ ಶಕ್ತಿಲ್ನ ಫಲಬಲನ ತೆರೆಯೋನಡು ಬಲೆ ಈ ಪುಣ್ಯ ಜಾಗದ ಧರ್ಮದೈವಳ್ನ ಪುಣ್ಯ ಫಲವನ್ನು ತೆರೆಯೋನಗ. ಬಂದುಳೆ ಅತಿಕಾರಿ ಪಣಪುನ ಬಿದೆ ಕದಿಕೆ ಪಣಪುನ ಪುಲ್ಲು ಮನೋಲಿ ಪಣಪುನ ಪುರ್ಪ ಇಕ್ಕೇರಿ ಪಣಪುನ ಪಣವು ನೆಕ್ಕ ಆಧಿಕ್ಯನು ಪಡೆಯಿನಂಚಿತ್ತಿನ ಭೂಮಿ ಉಂಡಾನಗ ಉಂಡಾಯಿನಂಚಿತ್ತಿನ ಮಾಯ ನಮ್ಮ ಬೋಳ್ನಾಳ ದೈವ ಮಲರಾಯ ಪಣಪುನಂಚಿತ್ತನ ಶಕ್ತಿ. ಮಲಾರುಡು ಕೊನೆವೂರು ನೆಡ್ದಾವರ ಮಲರಾಯೇಂದು ಪಣಪುನಂಚಿತ್ತನ ಪುರಾಪುನ ಆ ಶಕ್ತಿ ಪಡೆಯಣಂದಾಂಡ ಅಂಚಿತ್ತಿನ ಕಾರ್ಣಿಕದ ಶಕ್ತಿಗೆ ಆ ನೆಲಟ್ಟು ಸಂದೈತ ಆಪುನಂಚಿತ್ತನ ವಿಶೇಷ ಸೇವೆ ಕಬುಲತ್ತಿ ಪೆತ್ತದ ಪೇರು ಅಂಚನೆ ಪೂಬಾರದ ಪರಂದದೊಟ್ಟಿಗೆ ಆರಾಧನೆ ನಡತೊಂದು ಬರ್ಪುನಂಚಿತ್ತನ ದೇವರಿಗೆ ಸರಿಸಮಾನಾಯನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಶಕ್ತಿ ಬೋಳ್ನಾಳ ದೈವ ಮಿತ್ತಮಲಾರು ತೀರ್ಥಮಲಾರು ಕಡತೊಂದು ಬತ್ತದು ಬಾಕ್ರ ಬೈಲ ಚಾವಡಿಗೆ ಬತ್ತು ಕೊನೆ ಬರುಡು. ಬಾಕ್ರ ಬೈಲು ಚಾವಡಿಡು ತನಕ ಬೋಡಾಪನಂಚಿತ್ತನ ಪೂಜನ ಪಡೆಯೊಂದು ಬತ್ತನಂಚಿತ್ತಿನ ಆ ಶಕ್ತಿ ಯಾನಮಲ್ಲ ರಾಜ್ಯ ತೂಪೆಂದು ದುಂಬತ್ತ ಬತ್ತದೆ ಸೂರೇಶ್ವರ ದೇವರ ತಳಕು ಬರ್ಕೊಂಡು ಸೂರೇಶ್ವರ ದೇವರ ತಲಕು ಬತ್ತನಂಚಿತ್ತಿನ ಆ ಮಲರಾಯ ಪಣಪುನಂಚಿತ್ತಿನ ದೈವ ಸೂರೇಶ್ವರ ದೇವರು ಬಲಿಕಿ ಪಿದಡ್ನಂಚಿತ್ತಿನ ಪುಡ್ತುಡು ತಾನ್ಲ ಸೂರೇಶ್ವರ ದೇವರೇ ಎದುರು ಸದೃಡು ಬಲಿಕಿ ಪಿದಡುಂಡಿಗೆ ಪಿದಡ್ನಂಚಿತ್ತಿನ ಪುಡ್ತುಡು ಒಂದೊಂಜಿ ಅಂಚಿನ ಮಧುಮಾಸ ತಿನ್ಪುನಂಚಿತ್ತಿನ ದೈವ ಎನ್ನ ಬಲಿಕ ಅಡ್ಡ ಬರ್ಪುಣು ಒಂದು ಪನ್ನಗ ಮಲರಾಯ ದೈವ ಸೂರೇಶ್ವರ ದೇವರಿಡ ಪನ್ಪಿರಿಗೆ ಈರು ಮಧುಮಾಂಸೋಡು ಈರು ದೆತ್ತೊನು ಬರಂದಂಡ ಎಲ್ಲ ಮಧುಮಾಂಸೋಡು ಇತ್ತೊಣುವೆ ಈರು ಸಾತ್ವಿಕ ಸೇವೆ ದೆತ್ತೊಂಡು ಬರಂದಂಡೆ ಎಲ್ಲ ಸಾತ್ವಿಕ ಸೇವೆ ದೆತ್ತೊಂಡು ಬೇ ಪಣಪುನಂಚಿತ್ತಿನ ಅಪ್ಪನೆ ಕೊರ್ದು ದೇವರಿಂದಂಡ ಯಾನ ದೇವರು ದೈವಂದಂಡ ಯಾನ ದೈವ ಪಣಪುನಂಚಿತ್ತನ ಪಾತೆರ ಆ ಸಂದರ್ಭಡು ಕಟ್ಟಪ್ಪನ ದೇವರ ನೆಟ್ಟು ಮಲ್ಪುಂಡಿಗೆ ಅಂಚಿತ್ತಿನ ಸೂರೇಶ್ವರ ದೇವರ ತಲಕಡತದು ಬತ್ತನಂಚಿತ್ತನ ದೈವ ಕಟತ್ತಿಲಡ ಬತ್ತು ಕೊನೆವೂರುಂಡು ಕಟ್ಟತ್ತಿಲಡ್ದು ಮಿತ್ತ ಕಂಡ ತೀರ್ಥ ಕಂಡ ಸಂತ್ಯದ ಕಂಡ ಅಲ್ತೃ ದುಂಬತ್ತದು ಸಾಲೆತ್ತೂರ ದೇವರ ತಲ ಕಡತದು ಕಾಪು ಕಟಪಾಡಿ ದೇವರ ತಲನು ಕಡತದು ಇಟ್ಟೇಲು ಪಂಚಲಿಂಗೇಶ್ವರ ದೇವರ ತಲಕು ಬರ್ಕೊಂಡು ಇಟ್ಟೇಲು ಪಂಡ ಪ್ರಸ್ತುತ ವಿಟ್ಲ ಪಂಚಲಿಂಗೇಶ್ವರ ದೇವರ ಸಾನ್ನಿಧ್ಯಕ್ಕೆ ಬರ್ಕೊಂಡು ಅಡೆಬತ್ತಿನಂಚಿತ್ತನ ಈ ಕಾರ್ಣಿಕದ ಶಕ್ತಿ ಅಮ್ಮೆಲುಡು ಮುಂಡ್ಯ ಅಂಗನಡು ಮೆಚ್ಚಿ ಪಡೆಪನಂಚಿತ್ತಿನ ಒಂಜಿ ವಿಶೇಷವಾಯಿನಂಚಿತ್ತನ ಶಕ್ತಿಯಾದ ನೆಗತ್ತ ಬರ್ಕೊಂಡು ಅಲ್ತ್ರದ ಬತ್ತಿನಂಚಿತ್ತನಿ ಮಲರಾಯ ದೈವ ಬಾಯಾರ ನೂರ್ದಾಲ ಪಟ್ಟ ಕರಡಿ ಕನ್ಯಾನ ಮಿತ್ತ ನಡ್ಕ
ಆದಿಮಲಾರ ಸ್ಥಾನ ಪಣಪನಂಚಿತ್ತಿನ 4 ಜಾಗೆಡು ತಾನು ತನ್ನ ಪ್ರಾಬಲ್ಯನ ಪಡೆಪನೆ ಮಾತ್ರ ತಂದೆ ಅಲ್ತಿರ್ದು ನೇರ ದೃಷ್ಟಿ ದೀಪನೆ ಆನೆಕಲ್ಲ ಮಂಟಮೆಗೆ ದೈವ ಮಲರಾಯ ಬತ್ತದು ಕೊನೆ ಊರುವೆ ದೈವ ಮಲರಾಯೆ ಆನೆಕಲ್ಲ ಮಂಟಮೆಗೆ ಕೊನೆ ಊರ್ದಾಯಿ ಒಕ್ಕೋ ತಾನು ಈ ರಾಜ್ಯಡು ತನ್ನ ಶಕ್ತಿನ ಮೆರೆಪಾವುಡು ಪಂಡದು ದೀನಂಚಿತ್ತನ ದೃಷ್ಟಿ ಬಾರಿ ವಿಶೇಷವಾದ ನಾಡಬಾರಿ ಕರ್ತುಲ್ನ ನಡೆಕದೀಪೆ ನಾಡಬಾರಿ ಕರ್ತುಲ್ನ ನಡಿಟ್ಟು ಕರೆಪಿ ಕಂಜಿಗೆ ಅರೆಪಿ ಬಾಲೆಗೆ ಮಾಯದ ಪಾಡ್ನು ಮಾತ್ರ ತಂದೆ 7 ವರ್ಷದ ಮದಿಮಾಲು ಜೇವುಗೂ ತನ್ನ ಮಾಯ ತೊಡಗದ ಬರ್ಪನಂಚಿತ್ತಿನ ಸಂದರ್ಭಡು ನಾಡಬಾರಿ ಕರ್ತುಳು ಪನ್ಪಿರು ಅಯ್ಯಯ್ಯೋ ಪಾಪುನೆ ಉಳವುಲ್ಲ ದೋಸನೆ ಉಂದುದಾನೆ ಸೋಜಿಗ ಕಲಜಿಗ ಅಂದ ಪಣ್ಣಗ ಅಳವಳ್ಳಿ ಪಂಚಾಂಗುಡು ಕೇಣಬೇರೆ ಅಳವಳು ಪಂಚಾಂಗುಡು ಕೇನ್ನಂಚಿತ್ತಿನ ಸಂದರ್ಭಡು ಮಾಮಲ್ಲ ಕಾರ್ಣಿಕದ ದೈವ ಬೋಳ್ನಾಡು ಶಕ್ತಿ ಈ ನಡಕ ಬೈದೆ ಅರೆನ ತೂಂಕನಂದ ಉಜ್ಜಲ ಪಾಡುಡು ನಂಬೊಡು ಪೂಜಿತ ಬಲಿರೊಂದಿಪ್ಪುಡು ಒಂದು ಪಂಡಿ ನಡೆಗೆ ತೂಂಕನಂದ ಉಜ್ಜಲ ಪಾರ್ದು ಪೂಜಿತ ಬಲಿರೊಂದು ಆ ದೈವನು ಇಪ್ಪೇರೆ ಅಲ್ತಿರ್ದು ಬೊಕ್ಕ ಮುಡಾಯಿ ಪುಟ್ಟಿತಲ ಕಡತದು ಕುಲ್ಲಮುಗೇರ ಗುತ್ತುಗು ತಾನು ಬಲತಕಾರ ಉಂಗುಷ್ಟ ಊರುವೆ ಆ ಕುಲ್ಲಮುಗೇರ ಗುತ್ತುದ ಪುಣ್ಯ ತಲಕ್ ನಮ್ಮ ಬೈದ ಅಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಕುಲ್ಲಮುಗೇರ ಗುತ್ತುಡು ದೈವ ಮಲ್ಲರಾಯೇ ತೂಂಕನಂದ ಉಜ್ಜಲ್ಡು ತಾನು ಕೊಂಡುನು ಮಾತ್ರ ತಂದೆ ಮೂಲು ಬಾರಿ ವಿಶೇಷವಾದ ಪೂಕರೆ ಕಂಬಳನ್ನು ಪಡೆವೊಂದು ಮೂಲು ಬೋಡು ಬೋಡಾಪುನಂಚಿತ್ತಿನ ಜಾಗೆ ಜಾಗೆಡು ತಾನು ಕೊನೆ ಊರೊಂದು ತನ್ನ ನೇಮ ನೆರಿ ಆಯನ ಮೆಚ್ಚಿ ಪಜ್ಜೋ ಇಂಚ ಬೇತೆ ಬೇತೆ ಪುರಾಪುಡು ತನ್ನ ಸೇವೆಯನ್ನು ಒಳಕೊನುವೆ ಹೊಸ ಪುದ್ದಾರದ ಮೆಚ್ಚಿದ ಹೊರಟು ರಾಜ್ಯಗೂ ಪುದ್ದರುಣಪಾವನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಶಕ್ತಿ ಆದಿಮಲಾರದ ಅತ್ತಂಡ ಆ ಬೋಳ್ನಾಳು ದೈವದ ಮಾಮಲ್ಲ ಶಕ್ತಿದ ಪುಣ್ಯಪುರಾಪನ ತೆರೆಯೋನುಗ ಈ ಸಾನ್ನಿಧ್ಯದ ನಡೆಕಬೋಕೋ ಮುಲ್ತ ಕಟ್ಟು ಕಟ್ಟೆದ ಬಗೆಟ್ಟು ಮೂಲಿಪ್ಪುನಂಚಿತ್ತಿನ ದೈವದ ಚಾಕಿರಿ ಬಾರಿ ಕರ್ತವ್ಯರಡ ಪಾತ್ರೆಗ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದೊಂದು ಕ್ಷೇತ್ರ ಬಾರಿ ಅದ್ಭುತವಾದ ನಡಪೊಡೊಂದಾಂಡ ಐತೊಟ್ಟಿಗೆ ಸಮಷ್ಟಿದ ಒಂದು ಹಿತಚಿಂತನೆದೊಟ್ಟಿಗೆ ಊರುದ ಸರ್ವ ನ್ಯಾಯ ತೀರ್ಮಾನ ನಡಪುನೆತ್ತ ವಿಚಾರದ ಬಗೆಟ್ಟು ಆತ ಮಾತ್ರ ತಂದೆ ಇಡೀ ಊರುಡು ನಡಪುನಂಚಿತ್ತಿನ ಬೇತೆ ಬೇತೆ ರೀತಿದ ಸತ್ಯುಳ್ನ ಮೆಚ್ಚಿ ನಡಾವಳಿಲು ಉತ್ಸವಲು ಆ ಬಾರಿ ಪೊರ್ಲು ಪೋಲಿಗೆ ನಡಪೊಡೊಂದಾಂಡ ದುಂಬುದ ಕರ್ತವ್ಯರ್ನ ಕುಲು ಒಂಜಿ ಊರುನ ಒಂಜಾತು ಗುತ್ತು ಬಾರಿಕೆದ ವಿಭಾಗ ಮಲ್ತನವೇ ನಮ್ಮ ತೆರಿಯೋನ್ ಬಾ ಮೂಲ ಅಂಚೆನೆ ಒಂಜಿ ಗುತ್ತು ಒಂಜಿ ಬಾಳಿಗೆ 10-18 ಗುತ್ತು ಪಣಪನಂಚಿತ್ತನ ಪುರಾಪು ಅತ್ತಂಡ 10-18 ಮಂಚವು ಪಣಪನಂಚಿತ್ತನ ಪುರಾಪು ಈ ನಡೆಟ್ಲ ಉಂಡು ಮೂಲು ದೈವ ಭಾರಿ ಪ್ರಾಮುಖ್ಯವಾದ ಮೂಜಿ ಜನನ ಸುರುಕ್ಕುಲೆತ್ತ ಬರ್ಪುಂಡು ಅವು ಪ್ರಥಮ ಮರ್ಯಾದೆ ಇಲ್ಲ ಐಟ್ ಸುರುತ್ತ ಮರ್ಯಾದೆ ಇಲ್ಲೇ ಅವು ಕೊಡ್ಲಮುಗೇರ ಗುತ್ತದ ಇಲ್ಲ ಮುಲ್ತ ಹಿರಿಯ ಬಾರಿ ಕರ್ತವೆ ಪಂಡ ಯಜಮಾನನ ಪುದರ್ ಸಂಕಪ್ರೈ ಪಣಪುನ ಪುರಾಪುಡು ದೈವಲೆಪ್ಪುಂಡು ಐದು ಬೊಕ್ಕೋ ಚಿಕ್ಕೈ ಶೆಟ್ಟಿ ಪಣಪುನಂಚೊತ್ತನ ಪುರಾಪುಡು ದೈವಲೆಪ್ಪುಂಡು ಮೂಜನೇ ಜಾಗದ ಲೆಪ್ಪು ಬಣ್ ಶೆಟ್ಟಿ ಪಣಪನ ಪುರಾಪುಡು ಲೆಪ್ಪುಂಡು ಆ ಬಣ್ ಶೆಟ್ಟಿ ವಂಶಧಾರೆ ಇನಿ ಶೇಖರ್ ಶೆಟ್ರ್ ಆರೇನು ದೈವಲೆಪ್ಪುನು ಪುದರ್ ಶೇಖರ್ ಶೆಟ್ಟಿಂದ ಅಂಡ್ಲ ಅವಳು ಬಣ್ಶೆಟ್ಟಿ ಪಣಪನಂಚಿತ್ತನ ಪುರಾಪುಡು ಲೆಪ್ಪಿರು ಇಡೀ ಕೊಡ್ಲಮುಗೇರ ಗುತ್ತುದ ಪ್ರತಿ ಒಂಜಿ ಚಟುವಟಿಕೆದ ಪಿರವುಡು ನಮ್ಮ ಈ ಬಣ್ಶೆಟ್ಟಿ ಯಾನೆ ಶೇಖರ್ ಶೆಟ್ರನ ಭಾರಿ ಬೆಗರ್ದ ಪರಿಶ್ರಮ ಉಂಡು ಐತೊಟ್ಟಿಗೆ ಮುಲ್ತ ದೈವದ ಪ್ರತಿ ಒಂಜಿ ಕಟ್ಟುಪಾಡ್ಲ ಒಂಜಿ ಕರಗತ ಆಯಿನಾರು ಗೌರವಾನ್ವಿತ ಶೇಖರ್ ಶೆಟ್ರ್ ಈ ಪ್ರದೇಶದ ಮಾತ ದೇವಸ್ಥಾನಡು ತನ್ನಂತಾನು ತೊಡಗಿಸೇನಾರು ಐಟ್ಲ ಬೋಳ್ನಾಳು ದೈವದ ಮಲರಾಯ ದೈವದ ಪರಿಪೂರ್ಣ ಕಟ್ಟಲ ಬತ್ತಿನಂಚಿತ್ತಿನ ಪರಿಚಲನೆ ನೆತ್ತ ಬಗಿಟ್ಟು ವಿಸ್ತೃತವಾದ ತೆರಿಪವನಂಚಿತ್ತನ ತಾಕತ್ತಿತ್ತಿನಾರು ನಮ್ಮ ಆರ್ಡ ಪಾತ್ರೆಗ ಈ ಕ್ಷೇತ್ರುಡು ವಿಶೇಷವಾದ ಧರ್ಮದೈವದ ಬಗೆಟ್ಟು ಪರಿಪೂರ್ಣ ತೆರಿಪವಿರೆ ನಮಸ್ಕಾರ ಬಣ್ ಶೆಟ್ರೆ ಅನ್ನ ಶೇಖರ್ ಶೆಟ್ರೆ ಭಾರಿ ಪ್ರಾಚೀನವಾಯಿನಂಚಿತ್ತಿನ ಸಾನ್ನಿಧ್ಯ ನಮ್ಮ ಕೊಡ್ಲಮುಗೇರ ಗುತ್ತುದ ವ್ಯಾಪ್ತಿಡು ನಡಪನಂಚಿತ್ತಿನ ಬೋಳ್ನಾಡು ದೈವದ ಧರ್ಮದೈವದ ಭಾರಿ ವಿಶೇಷವಾಯಿನಂಚಿತ್ತಿನ ನಡಾವಳಿ ಅತ್ತನ ನೇಮ ಉತ್ಸವ ಮೆಚ್ಚಿ ಒಂದು ನಡಪುಡು
ಅವಾಗ ಈ ಕ್ಷೇತ್ರದ ಇತಿಹಾಸ ಅತ್ತಂಡ ಧರ್ಮದೈವಳನ್ನ ಪರಿಚರಣದ ಬಗ್ಗೆ ತಿಳುವಳಿಕೆ ಒಕ್ಕ ಕೊಡ್ಲಮುಗೇರ ಗುತ್ತುದ ಒಂಜಿ ವೈಭವ ಕೊಡ್ಲಮುಗೇರ ಗುತ್ತು ವಾವ ಕ್ಷೇತ್ರಲೆಡ್ ಬೋಳ್ನಾಡ ದೈವದ ಪಿಲ್ಚಂಡಿ ದೈವದ ಬಂಟ ದೈವದ ಒಂಜಿ ಉತ್ಸವಲಿ ನಡಪ ಒಂದು ಬರೋದುಂಡು ಈ ಬೋಳ್ನಾಡ ದೈವದ ಅತ್ತಂಡ ಈ ಕೊಡ್ಲಮುಗೇರ ಗುತ್ತುದ ಆಧೀನತೆಡ್ ಓ ಪೂರ ದೈವ ಕ್ಷೇತ್ರಗಳೆಲ್ಲ ಒಂದೇನೊಂಜಿ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ಇರ್ತೀರಿಪ್ಪ ಆದಿ ಮಲಾರ ಹಿಡಿದು ಆನೆಕಲ್ಲ ಮಂಟ ಮೇಗೊಂದು ಬಚ್ಚಲರ ಪರಂದು ಬತ್ತದ ಕೊಳ್ಳುವುದನ್ನ ಈ ಮಲಾರಾಯ ದೈವ ಅಲ್ಪಡ್ದು ದೀನ ದೃಷ್ಟಿ ನಾಡುಬಾಡಿ ಕರ್ತಲೆ ಬೋಡುದು ನಾಡುಬಾಡಿ ಕರ್ತಲೆ ಬೋಡು 7 ವರ್ಷದ ಮದಿಮಾಲ ಜವಿಗೂ ಈ ಮಲಾರಾಯ ತೊಡಗಿದ್ದಿಗೆ ಅಂಚೆ ಪಿದೈಡೆ ರಾವರಣೀಶ ತೊಡಗಿದ್ದೀರಿ ಬಂದಿಪ್ಪನ ದುಂಬುದ ಕಟ್ಟುಪಾಡು ಪನ್ಪುಂಡು ಅಂದೇನು ಇಂದು ದಾಂಡಿ ಸೋಜಿ ಕಾಲ್ಜಿಗೆ ಬಂದಿದ್ದು ನಾಡುಬಾಡಿ ಕಟ್ಟಲು ಕೇರ್ನಾಗ ಅಲಾಲ ಪಂಚಗೋಡಿ ಕೇರ್ನಾಗ ದೇವರೇ ಸರಿ ಹಂಚಿನ ದೈವ ಬೈದಿದ್ದು ಈ ದೈವನು ನಿತ್ಯ ನೇದ್ಯವರು ಪೂಜೆಯವರು ಬಂದಿದ್ದು ದೈವದ ಅಪ್ಪನೇ ಅಪ್ಪಲಿಗೆ ಆತ ಪೊರ್ತನಾಗ ದೇವರ ಸ್ಥಳಟ್ಟು ಮಲಾರಾಯನು ನಿತ್ಯ ನೇದ್ಯವರು ಪೂಜೆಯರಿಗೆ ಎಂಕನ ತೂಕನಂದ ಉಜ್ಜಾಲ ಬೋಡು ಅಂತ ಬಂದಿದ್ದು ದೈವದ ಅಪ್ಪನೇ ಅಪ್ಪ ಅಂಚೆ ಧರ್ಮ ಚಾವಡಿ ಕಟ್ಟಿದ್ದು ತೂಕನಂದ ಮುತ್ತು ತೂಕ ಉಜ್ಜಾಲು ಪಾಡ್ಪಾಯರು ನಾನು ಇಂಕ ಸಾನುಗೆರ ಮನೆ ಬೋಡು ಬಂದಿದ್ದು ದೈವದ ಅಪ್ಪನೇ ಅಪ್ಪಲಿಗೆ ಆತ ಪೊರ್ತನಾಗ ಪತ್ತಾದಿ ಪಾನೆ ನಾಡುಬಾರಿ ಕರ್ತುಲ್ಲ ಮಲಾರಾಯ ಬರ್ಪಿರ್ಗೆ ಮೂಡಾಯಿ ಪುಟ್ಟಿಸ್ತಾನದ ಬೊಲ್ಲೆ ತಸತ ಮರತ ಮುಜಲ್ದು ನೆಗತ್ತೆಗೆ ಮಲಾರಾಯ ಎಂಕ ಜೀ ಅಗ್ಗಡಿ ಸಾನವನ ಕಟ್ಟಾಡುದು ಬಂದು ಪನ್ಪೇರಿಗೆ ಆತ ಪೊರ್ತನಾಗ ನಾಡುಬಾರಿ ಕರ್ತುರ್ಲು ಕುತ್ತಿ ಕಟ್ಪಾದಿರಿ ಕುಲರಿಗೆ ಪದ್ದಿರಿ ಸಂಕಡು ಗೋಡೆ ಕಟ್ಟಾದಿರಿ ಚವಲಡು ಬೇಪದಿರಿ ಎಲ್ಲೆ ಚಪ್ಪಾರ ಮಲ್ಲ ಚಪ್ಪಾರ ಪಡ್ಪಾದಿರಿ ಪದಿನದ ಬಿಡಿದು ಇಪ್ಪದಿರಿ ಎಲ್ಲೆ ಚಪ್ಪಾಡು ಹೋಮ ಇಪ್ಪದಿರಿ ಮಲ್ಲ ಚಪ್ಪಾಡು ಕಲಸ ಏರಾದಿರಿ ಕೋರಿ ಬಲ್ಪವನ್ನದ ದೈವರು ಒಕ್ಕೇಲ್ ಮನ್ಪಾದಿರಿ ಒಕ್ಕೇಲ್ ಮನ್ಪಾದು ನನ್ನ ನಿಕ್ಕ ದಾನ ಬೋಡುದು ಬಂದು ನಾಡುಬಾರಿ ಕೇಂದ್ರರಿಗೆ ನಾನು ಎಂಕ ಒಯ್ಪಿ ಬಂಡಿ ಬೋಡುವುದು ದೇವದಪ್ಪನೇ ಅಪ್ಪಗೆ ಒಯ್ಪಿ ಬಂಡಿಲ್ಲ ನಿರ್ಮಾಣ ಅಂತ ಕೊರಿಯರಿಗೆ ನನ್ನ ನಿಕ್ಕ ದಾನ ಆಡು ನನ್ನ ಇರು ಬುಡಾರ ಸೇರಲಿ ಎರಡು ಗುತ್ತು ಬಾಲಿಕೆ ಪತನ ಬರ್ಪೇನೆ ಬಂದಿದ್ದು ಬರ್ಪೇರಿಗೆ ಅಲ್ಪದ್ದು ನನ್ನಿ ಪೆಲಕಂದು ಬರ್ಪುಂಡು ನನ್ನಿ ಪೆಲಟ್ಟು ಅವು ಪ್ರಮಾಣ ಕಟ್ಟನ್ನು ಬಂದದು ಅಲ್ಪ ದೈವದ ಸ್ಥಿರಾಪುಂಡಿಗೆ ಅಲ್ಪರ್ದು ಕುಳ್ಳಮಗಿರ ಗೊತ್ತಿಗೂ ಮಲಾರಾಯ ಕರೆದಿಪ್ಪೆ ಮುಲ್ಪ 7 ಜನ ಅಂದ ಬಲ್ಲಾಕ್ಲುಪ್ಪಿರಿಗೆ 7 ಜನ ಬಲ್ಲಾಕ್ಲ ಕಲಡು ಕಟ್ಟಿದ ಬಾಡಿಯಲ್ಲಿ ಮಾಯದ ಪೆಟ್ಟು ಬಾಡುವರಿ 14 ತೊಟ್ಲ ಬಲೆಯಲ್ಲಿ ನೆತಾಡ್ದುಂಡು 14 ತೊಟ್ಲ ಜೋಕ್ಲೆಯನ್ನು ಕೀಳ್ಕಿಲ್ಪಾವಿಗೆ ಇಂದು ದಾನೆ ಸೋಜಿ ಕಲ್ಜಿಗೆ ಬಂದದ್ದು ಅಲವಲ ಪಂಚಾಂಗಕ್ಕೆ ಅಂತನಾಗ ಬಾರಿ ಮಲ್ಲೊಂದು ದೈವ ಬೈದಂಡು ಈ ದೈವನು ನಂಬರು ಚಾವಡಿ ಅವರೊಂದು ದೈವದ ಅಪ್ಪನೇ ಅಪ್ಪನಿಗೆ ಅಂಚಿತ್ತಿ ದೈವನು ಯಾರು ನಂಬ ಅಂತ ಪನ್ಪಿರ್ಗೆ 7 ಜನ ಬಲ್ಲಾಕ್ಲು ಆತ ಪೊರ್ತನಾಗ ದೈವ ಉಗ್ರ ರೂಪರಾದು 7 ಜನ ಅಂದ ಬಲ್ಲಾಕ್ಲನ್ನ 14 ತೊಟ್ಲ ಬಾಲೆ ಜಾಪಾದು ಕಂಬಳದ ಕೋಡಿ ದೀಪಾಯರಿಗೆ ಆಕಾಶದ ಪೂರ್ಣ ಪನಿ ಬರ್ಸೋಗು ನೇತ್ರಾತಿ ಗಂಗೆಗೆ ಸಾರ್ಥಕ ಮನ್ಪಾಯರಿಗೆ ಆತ ಪೊರ್ತನಾಗ ಕಾಡದ ಬಣ್ಣ ಬರಿತಾ ಇಕ್ಲ ಒಂಜಿ ಪೊಂಜೋಳ ಒಂಜಿ ಆಂಜೋಳ ಮುಳುಪಿರ್ಗೆ ಅಕ್ಕಡೆ ದೇವದ ಅಪ್ಪನ ಅಪ್ಪನಿಗೆ ಇಂಕ ಧರ್ಮ ಚಾವಾಡಿ ಆವಡು ಇಂಕ ಬಂಡಾರದಲ್ಲಿ ಬೋಡು ಇಡೀ ಸರ್ವ ಭೂಮಿಯಲ್ಲಿ ಇನ್ನು 7 ಜನ ಬಲ್ಲಾಕ್ಲ ಕೈಟ್ಟು ಎಂಕ್ಲೆ ಮನ್ಪೆ ಅಸಾಧ್ಯ ಒಂದು ಪಣ್ಣಾಗ ಐಕ್ ಆಜಿ ಮೂಡಿ ಕಂಬಳ ಕಂಡಲ ಆಜಿ ಮುಡಿ ಕಂಬಳ ಮಿತ್ತ ಕಂಡಲ್ಲ ಎನ್ನ ಕಟ್ಟಿ ಕರಿಯರಲ್ಲ 1001 ಮುಡಿ ಭೂಮಿಯಲ್ಲ ನಿಖಲ ಜೀವನಾಂಶಗಳ ಬಂದದು ಅಕ್ಲ ಕೈದು ಬುಡುಪಾದು ಅಕ್ಲಿನ ದೇಶಾಂತರ ಮಲ್ಪಾಯಿಗೆ ದೇಶಾಂತರ ಮಲ್ಪಾದು ಬೆಕ್ಲ ಕೈಗೆ ಒಪ್ಪಾಯಿ ಅಪ್ಪನ ದುಂಬುದ ಕಟ್ಟುಪಾಡು ಪ್ರಕಾರ 826 ವರ್ಷದ ಮುಲ್ಪದ ಇತಿಹಾಸ ಉಂಟು ಮುಲ್ಪ ಆಯ್ನ ಮುಲ್ಪ ಧರ್ಮ ಚಾವಡಿನ ಕಟ್ಟಾಯರು ಅಂಚೆನೆ ಬಂಡಾರದಲ್ಲಿ ಮಲ್ಪಾಯರು ಅಂಚೆನೆ ಮುಲ್ಪ ಕುಳ್ಳಮಗಿಲ ಗೊತ್ತು ಕೊನೆಯಲು ಬಾಲಿಕೆ 10 ಗೊತ್ತು 10-18 ಜಾಗೆ ಅಂತ ಪಂಡು ಉಂಟು ಪಂಡ 18 ತೂಕನಾದ ಉಜ್ಜಾಲು ಉಂಟು 18 ಜಾಗೆ ಉಂಟು ಪಂಡ 1ನೇ ಸ್ಥಾನ ಕುಳ್ಳಮಗಿಲ ಗೊತ್ತಂದ 2ನೇ ಸ್ಥಾನ ಕೊನೆಯಲ್ಲಿ ಬಾಲಿಕೆ ಅಂತ ಅವು ನೆಕ್ಕೆ ಸಂಬಂಧಪಟ್ಟನ ಮುಲ್ಪ ಸಾಧಾರಣ 7 ಕೋಡಿ ನೇಮೋತ್ಸವಗಳ ಪುಂಡು ಪ್ರಧಾನವಾದ ಕುಳ್ಳಮಗಿಡಿ ಧರ್ಮ ಚಾವಡಿ ಕಂಬುಲ್ದ ಕೋರಿ ಪೂಕಾರೆ ಅಂದುಂಡು 4 ದಿನತ್ತ ಕಾರ್ಯಕ್ರಮ ನಡ್ತುಂಡು ಐಟು ಒಂಜಿ ಒಣಸಿಗೆ ಪಂಡ 16 ಮುಡಿ ಅದು ಬಿತ್ತೊಂದಿರ್ತದೆ ಮುಲ್ಪ 16 ಮುಡಿ ಆಜಿ ಮುಡಿ ಮೂಜಿ ಮುಡಿ ಒಂದರ ಮುಡಿ ಈ ರೂಪ ಅನ್ನದಾನ ನಡೆದೊಂದಿರ್ತದೆ ಈಡಾಗ ಒಂಜಿ ಊರದ್ದು ಒಂತಿಗೆ ಸಂತಿಯ ಮಲ್ಪದಲ್ಲ ಜನ ಸರ್ವಲ ಅಂಬಕ್ಲ ಕೈಡ್ದು ಪಾಡ್ದೆ ಈ ಬಿರ್ದು ಮಲ್ಪ ಅಂತೀರು ಮುಲ್ಪಾಡ್ದು ಬಂಡಾರ ಹೋದು ಪ್ರಧಾನ ನೇಮೋತ್ಸವ ಮಂಡ ಈ ಧರ್ಮ ಚಾವಡಿ ಕಂಬಲ್ದ ಕೋರಿ 2ನೇ ಯಾಪನ ಮಂಡ ಕೊನೆಯಲ್ಲಿ ಬಾಳಿಕೆ ಕಾಲಾವಧಿಯ ಧರ್ಮ ಅಂದು ಉಂಟು ಅಂಚೆ ಕಾಲಾವಧಿಯ ಧರ್ಮ 3ನೇ ದಿಕ್ಕ ಬಂಡ ಪಜ್ಜುವ ಬಾಕಿ ಮಾರಿ ಕಂಡೋಡು ದೊಂಪ ಪಾಡಿದ ದೊಂಪದ ಬಲಿ ನೇಮ ಅಂದು ಉಂಟು 4ನೇ ನೇಮ ಮೂಡಾಯಿ ಪುಟ್ಟಿಸ್ತಾನೋಡು ಕಾಲಾವಧಿಯ ಕೆಡ್ಡೋತ್ಸವ ಒಯ್ಪಿ ಬಂಡಿ ವಲಸರಿ ಎಂದು ಅಂಚೆನೆ 5ನೇ ಆಪುರತ್ಯ ಸ್ಥಳ ಆನೆಕಲ್ಲ ಮಂಟ ಮೇಡಾಪಿಂಚಿನ ನೇಮೋತ್ಸವ 6ನೇ ಜಾಗದ ಪಂಡ ಪಿಲಿಗುಂಡ ಕೋಟೆಯಲ್ಲಿ ಕಡೆಗಂಡಾಯನ ಉತ್ಸವ ಅಂದು ಪೋಪು ನಾಯಕ ಪುಡೆ ಬರ್ಪು ನಾಯಕ ಕಡೆ ಬಂದು ಕಡೆಗಂಡಾಯನ ಉತ್ಸವ ಅಂದು ಪಿಲಿಗುಂಡ ಕೋಟೆಯಲ್ಲಿ ಉಂಟು ಅಂಚೆನೆ ಕೆಡ್ಡೋಸದ ನೇಮದ ಮನದಾನಿ ಅಪ್ಪನ ಮಲಾರಾಯನ ಒಟ್ಟಿಗೆ ಇತ್ತ ಪಿಲಿಚಾಮುಂಡಿ ದೇವಿಗೂ ಆದಿಸ್ಥಾನದ ಅಪ್ಪನ ಪಿಲಿಚಾಮುಂಡಿ ದೇವಿ ವಲಸರಿಂದ ಅನ್ಪುನ ಕಟ್ಟಲೆ ಇರ್ತದೆ ಅಂಚೆಲ್ಲ ಅವು ಏತ ಕಾಲುಡು ಅವು ಅಜೀರ್ಣೋತ್ಸವ ಇರ್ತದೆ ನಾನು ಜೀರ್ಣೋದ್ಧಾರ ಮಲ್ಪಾದಿರ್ತಾರೆ ಆ ಜೀರ್ಣೋದ್ಧಾರ ಕೆಲಸ ಮಲ್ಪಾದ್ದು ಅವಳೈತೆ ಒಯ್ಪಿ ಬಂಡಿಲ ನಿರ್ಮಾಣ ಮಾಡ್ತದೆ ನೇಮೋತ್ಸವನು ಅಂಚೆ 18 ಉಜ್ಜಾಲ ಪಂಡ
ಈ ಕುಲ್ಲಮಗೆ ಇತ್ತಿನ ಉಜ್ಜಲ್ಲ ಅಂಚೆ ನಾಡುಬಾರಿ ಕರ್ತನ ಅಲ್ಪ ಆನೆಕಲ್ಲು ಮಂಟಾಮೆ ಪಿಲಿಗುಂಡ ಕೋಟೆಯಲ್ಲಿ ಅಂಚೆ ಬೋಲನ ಒಂಜತ್ತಡಿ ಕೋಡಿಜಾಲು ಬಗಂಬಿರ ಕನಿಯೂರು ತುಪ್ಪೆ ಅಂಚೆ ಗುತ್ತು ಅಂಚೆ ಒಟ್ಟು ಟೋಟಲ್ ಪೂರ ಅದು 18 ಉಜ್ಜಾಲು ನನ್ಪು ನಾವು ದುಂಬ ಸಂಪ್ರದಾಯ ಬರೋದುಂಟು ಇನಿಕ್ಕಲ ಸ್ವಲ್ಪ ಸಂಕಪ್ಪ ಪನ್ಪುನಾರು ಮುಲ್ತ ಆಡಳಿತ ಮಲ್ತೊಂದಿತ್ತೇರಿ ಆದ ನಂತರ ಆ ಸಂಕಪ್ಪಿನ ಬೊಕ್ಕ ಸ್ವಲ್ಪ ಪೊಂಜ ಉಮಾವತಿ ಅಮ್ಮ ಪನ್ಪುನ ಪೊಂಡು ಪೊಂಜವೇ ಸ್ವಲ್ಪ ಆಡಳಿತ ಮಲ್ತೊಂದಿಲ್ಲೇರು ಆಡಳಿತ ನಂತರದ ಬೊಕ್ಕ ಆರನ ಮಗಳು ಹೇಮಲತಾರು ಪೂಂಜ ಪನ್ಪುನಾರು ಈತ ಈ ಆಡಳಿತವನ್ನು ಮಂತೊಂದಿಲ್ಲ ಸರನ್ 85 ವರ್ಷ ಪ್ರಾಯ ಅಂಡಿ ಆಂಡ್ಲ ಇತ್ತ ಆರಿಗೆ ಸಪೋರ್ಟ್ ಆದ ಆರನ ಮಗಳು ಬತ್ತದಿಲ್ಲೇರಿ ಆರು ಮುಡಿಪು ಕೊನಾಜಲ್ಲಿ ಲೆಕ್ಚರರ್ ಆದಿಲ್ಲೇರಿ ಆಂಡ್ ಈತ ಮಾತ ಈ ನೇಮಗಳ ಈ ಪೂರಾ ನೇಮಗಳ ಕುಲ್ಲಮ್ಮಗೆ ಗೊತ್ತಿರದಂತ ಕೈದೇ ನೇಮ ಅನ್ಕೊಂಡಿರ್ತೀರಿ ಕಾಲದ ಶ್ರುತಿ ಹಾಲನ್ನಾಗ ಈ ಭೂಮಿಗಳು ಮಾತ ಅಕ್ಲಕ್ಕನ ಸ್ವಾಧೀನಾತದ ಪೋದನಾಗ ಅವು ಜಾಗಿಡೆ ಅವು ಕಮಿಟಿ ಮಲ್ತಂದು ನೇಮ ಅಂತಂದಿಲ್ಲೇರಿ ಆಂಡ್ರಲ್ಲಿ ಈ ಕುಲ್ಲಮ್ಮಗೆ ಗೊತ್ತಿಡು ಒವ್ವೇ ಒಂಜಿ ನೇಮೋತ್ಸವಗಳ ಕಮಿಟಿ ಇದ್ದಿ ಟ್ರಸ್ಟ್ ಇದ್ದಿ ಒಂತಿಗೆ ಇದ್ದಿ ಸಂತಿಗೆ ಇದ್ದಿ ಪ್ರತಿ ಒಂಜಿಲ್ಲ ಕುಲ್ಲಮಗೆದ ಗುತ್ತಿನಾರೇ ಈ ಹೇಮಲತಾರು ಪುಂಜ ಕೈರ್ದೇ ಕಾಸಬಾರ್ದು ಈ ನೇಮೋತ್ಸವ ಪ್ರತಿ ವರ್ಷ ಮನ್ಪಂದಿಲ್ಲೇರಿ ಇನಿ ಮುಟ್ಟಲ್ಲ ಈ ನೇಮ ನಡತೊಂದು ನನಲ ಇಂದೇ ಪ್ರಕಾರ ನಡಪುಂದು ಅನ್ಪುನ ಎಂಕ್ಲ ನಂಬಿಗಳಿಲ್ಲ ಅಂಚೆ ಯಾನು ಪಂಡ ಮಲರಾಯಗೆ ಪಂಡ ಬಣ್ಸೆಟ್ಟಿನ ಪಂಡ ಈಗ ಮೂಲ್ಯಾತಿಗೆಲ ಗಡಿಲ ರಡ್ಲ ಪಡೆಯೊಂದು ಬರ್ತನ ಯಾನು ಬಂಡಾರದಿಲ್ಲಲು ಅಂಗಾರೆ ಆದಿತ್ಯವಾರ ಸಂಕ್ರಮಣ ಅಂಚನೆ ಒಂದು ಜನ್ಮ ದಿಕ್ಕಡು ಉಜ್ಜಾಲಿಡ್ಲ ಯಾನು ಪೂಂಜಿ ದೇವರ ಸಂಕ್ರಮಣ ಪೋಡೋದು ಬರ್ಪುಂಡು ಅಂಚನೆ ಕುಲ್ಲಮ್ಮಗಿರ ಗುತ್ತಿನವರಿಗೆ ಅರಸ ಮಿನಿಸ್ಟರ್ ಉದ್ಯಾವರಡು ಮೆಗ್ಗೆ ದೈವಲಿಗೆ ಗಡಿ ಉಂಡು ಆರೆಗೆ ಅಲ್ಪ ತಿಮ್ಮ ಬಂಡಾರಿಯಲ್ಲಿ ಎತ್ತು ಬರ್ಪುಂಡು ಅಲ್ಪ ಅವು ಕುಲ್ಲಮ್ಮಗಿರನೇ ಸಂಸಾರ ಗಡಿ ಸರಿ ಆನ ಈಡೆಗೆ ಬಣ್ಣಗ ಮುಲ್ಪಲ ದೈವ ತಿಮ್ಮ ಬಂಡಾರಿ ಲೆಪ್ಪೆರೆ ಉಂಡು ಆಂಡ್ ಆ ತಿಮ್ಮ ಬಂಡಾರ ಬತ್ತಿತ್ತೇರ್ನಂದ ದೈವನು ಬರ್ಪವನ ಪೊರ್ತು ಆಡಿ ಪ್ರಾರ್ಥನೆ ಅಂತದ್ದು ಆರಿಗೆ ಅಧಿಕಾರ ಉಂಡು ಆರು ಬತ್ತಿಜರ ಹತ್ರ ಮಾತ್ರ ಎಂಕ್ ಮಲ್ಪನ ಅಧಿಕಾರ ಒಂದಿನ ಮರ್ಯಾದೆ ಕುಲ್ಲಮ್ಮಗಿರ ಗೊತ್ತುಗುಂಡು ಬಣ್ಸೆಟ್ಟೆಲೆ ಆ ಒಂಜಿ ಶಬ್ದಕ್ಕೆ ಅನ್ನಗನೆ ನಂಗೆ ಮೇ ಇರ್ಮೆನ ಹಾಕೊಂಡು ದಾಯಕೆಂಡ ಅವು ದೈವ ಲೆಪ್ಪುನಂಚಿತ್ತನ ಪುರಾಪು ದಾಯಕೆಂಡ ನಿಖಲ ಮೂಲದ ಬಣ್ಸೆಟ್ಟಿಯಲ್ಲ ಮಲ್ತನಂಚಿತ್ತನ ಧರ್ಮ ಅವು ಇನಿಕ್ಕಲ ಮೂಲ್ಯಾದಿಗೆ ಬೊಕ್ಕೋ ಗಡಿ ಕೊರ್ಪುನಂಚಿತ್ತನ ರಡ್ಡು ಕ್ರಮತ ರಡ್ಡ ಅಧಿಕಾರದ ಒಂಜಿ ಮಲ್ಲ ಸ್ಥಾನ ನಿಖಲ್ನ ಯಾನಿಡಕ್ಕೇನು ಈ ಒಂಜಿ ಮೂಲ್ಯಾದಿಗೆ ಬೊಕ್ಕೋ ಗಡಿತ ಜವಾಬ್ದಾರಿ ನಿಕಲ್ಡು ನೆಕ್ ಈ ನಿಯಮ ನಿಷ್ಠೆಲು ಪುರ ಎಂಚಪ್ಪುಂಡು ನಿಯಮ ಬಂಡ ಎಂಕ್ಲ ಮಂಗಳವಾರ ಆದಿತ್ಯವಾರ ಪಂಡ ಮಂಗಳವಾರ ಆದಿತ್ಯವಾರ ಬಂಡ ಎಂಕ್ಲ ದುಮ್ನಾಣಿದ ಬೊಕ್ಕನೆ ಶುದ್ಧಾಚರಣೆ ಉಪ್ಪುಡು ಮಂಗಳವಾರ ಪೂ ಪಾಂಡ ಸೋಮವಾರ ದಿನ ತಾನೇ ಎಂಕ್ಲ ಶುದ್ಧಾಚರಣೆ ಉಪ್ಪುಡು ಅಂಚೆ ಉತ್ಸವಾದಿಗಳಿತ್ತಂಡ ಎನ್ಮ ದಿನದ ದುಂಬು ಕೋದಿಗುಂಟಾಂದು ಉಂಡು ಅಂಚೆ ಕೈಲಿ ಕಡ್ಪುನಂದು ಉಂಡು ಕೆಲಕೊಂಡು ಆ ಎನ್ಮ ದಿನದ ಬೊಕ್ಕ ಎಂಕ್ಲ ಅತಿ ಶುದ್ಧಾಚರಣೆ ಉಪ್ಪುಡು ಅಂಚೆ ಬಂಡರ ಏರ್ನ ದಿನ ತಾನಿ ಮಧ್ಯಾಹ್ನ ಎಂಕ್ಲ ಒಣಸು ಮಲ್ತಂಡ 5 ಬೊಕ್ಕ ರಾತ್ರಿ ಎಂಕ್ಲೆ ಒಣಸು ಮನ್ಪೆರಜ್ಜಿ ಪಲಹಾರ ಮನ್ಪೊಲಿ ಅವಳ ಬಳಂತ ಇರ್ತ ಪಲಹಾರ ಅವರೆಂಕ್ಲೆ ಉರ್ಪಲ ಇರ್ತ ಪಲಹಾರ ಅವು ಬೇಯ್ಪುಂಡು 2 ಸತಿ ಬೇಯ್ತಂದು ಅವು ಚಂಜಾನಾಪುಂಡು ಮಲ್ಪೇರು ಐನು ಬಲ್ಲಿಂದು ಎಂಕ್ಲ ತಂಟಿದಾರ ಎಂಕ್ಲೆ ಪಂಟಿದ ಪಾತ್ರ ಒಂದು ಎನಗೆ ಹಿರಿಯಾಕ್ಲಿ ಮಲ್ತೊಂದು ಬೈದೇರು ಅಂಚೆ ಮನದಾನಿ ಮಧ್ಯಾಹ್ನದ ನಿಯಮ ಉಂಡು ಮನದಾನಿ ಮಧ್ಯಾಹ್ನ ನಿಯಮ ಆನಾಗ ಅವು ಪೀರಿನಾಗ 5 ಗಂಟೆ ಆಪುನಲ್ಲ ಸಮಯ ಇತ್ತೆ ಕಾಲದ ಆಗುದುಂಡು ಅಂದರೆ 5 ಗಂಟೆ ಆನಿಗ್ಲೆ ಒಣಸು ಮಲ್ಪೇರು ಆಪುಜಿ ಆನಿ ರಾತ್ರಿಗೆ ಒಳಸರಿ ಬಂಡಿ ಉಂಡು ಆಂಡ್ ರಾತ್ರಿಯಲ್ಲ ಒಣಸು ಮಲ್ಪೇರು ಆಪುಜಿ ಮನದಾನಿ ದಿನ ತಾನೇ ಎಂಕ್ಲಿಗೆ ಒಣಸು ಮಲ್ಪೇರು ಎಂಕ್ಲಿಗೆ ಸಮಯ ಕಳಿಸಿ ಅಂದರೆ ಇದ್ಯಾಕ್ಲ ಅಂಚೆ ಮಲ್ತೊಂದು ಬೈದಿರಿ ಅವೇ ಪ್ರಕಾರನೇ ಯಾನು ಮಲ್ತೊಂದು ಪೋಂಡು ಯಾನು ಹೆಚ್ಚಿಗೆ ಬಂಡ ಬೊಳಂತ ಇರ್ತದೆ ಆಳಿರ್ತದೆ ದೋಸೆ ಅತ್ತಂದ ಚಾ ಒಂಜಿ ಬೊಂಡ ಜಾಸ್ತಿ ಪಂಡ ಒಂಜೇ ಬೊಂಡ ಹೆಚ್ಚಿಗೆ ಬೊಂಡ ಅಂದರೆ ಪರಪುಜಿ ವೀಕ್ಷಕ ಬಂಧುಳೆ ಕೊಡ್ಲಮಗೇರು ಗುತ್ತದ ಸಂಕಪ್ರೈಕಲ್ನ ಒಂಜಿ ವಂಶದ ಹಿನ್ನೆಲೆ ಬಾರಿ ಅದ್ಭುತ ಆಣ ಅಂಜವು ಕರಿದು ಪೋಣದಾಂಡ್ಲ ಈ ಗುತ್ತದ ಅಧಿಕಾರ ಪೊಣ್ಣ ಪೊಂಜವಳಿಗೆ ಇಪ್ಪು ನಾವು ಅಂಚುತ್ತಿನ ಪೊಣ್ಣ ಪೊಂಜವಳೆಡು ನಮಕ್ ಉಮಾವತಿ ಅಮ್ಮ ಈ ಕ್ಷೇತ್ರನು ಒರ್ತು ಕಟ್ಟದೇರು ಮೂಲ ನಡಪುಡಾಯನಂಚಿತ್ತನ ಪ್ರತಿ ಒಂಜಿ ನಡಾವಳಿಲೆಲ್ಲ ಕಟ್ಟುಪಾಡಲೆಲ್ಲ ಅತ್ತನ ಕೃಷಿ ಸಂಬಂಧಿತವಾಯನಂಚಿತ್ತಿನ ವ್ಯವಸ್ಥೆಲೆಲ್ಲ ಅತ್ತನ ಗ್ರಾಮ ಸಂಬಂಧಿತವಾದ ಪತ್ತೆರೆಗೆ ಬೋಡಾಪನಂಚಿತ್ತನ ವ್ಯವಸ್ಥೆಗೆ ಒಂದು ಎಡ್ಮೆದಾತ ತೊಡಕಾವನಲ್ಲಕ ಅವೇನು ನಡಪ ಒಂದು ಬತ್ತಿನಾರೆ ಉಮಾವತಿ ಅಮ್ಮ ಇಡೀ ಊರ್ದ ಜನ ಮಂದೆ ಅರೇನು ಉಮಾವತಿ ಅಮ್ಮ ಅಂತೇಳಿ ಎತ್ತೊಂತೇರು ಆರ್ನ ದಿನೊಡ್ದು ಬೊಕ್ಕ ಮೇರು ತೊಜಪಾಯಿನಂಚಿತ್ತನ ತಾದಿಡೆ ಎಡ್ಮೆದ 7 ಭಾಗದಾತ ಚುತಿದ ಅಂತಿನಲ್ಕ ನಡಪೈನಾರು ಅರ್ನ ಮೋಕೆದ ಮಗಳು ಹೇಮಾವತಿ ಆರ್ ಪುಂಜ ಬಾರಿ ಮುಲ್ತ ಸೇವೆ ಇನಿಯರೆಗೆ 85 ವರ್ಷ ಕರಿಣಂದಾಂಡ್ಲ ಪ್ರತಿ ಒಂಜಿ ಚಟುವಟಿಕೆದ ಬಗ್ಗೆ
ಭಾರಿ ಆಸಕ್ತಿದೊಟ್ಟಿಗೆ ಏರು ಮಲ್ಪಿರು ಅಕಲ ಭಾರಿ ಪ್ರೀತಿಡು ಮಲ್ಪ ಒಂದುಳ್ಳೇರು ನಮ್ಮ ಆರಡ ಪಾತಿರ್ಗ ಅಕ್ಕೆ ಬಾರಿ ಮಲ್ಲ ಸಲ್ಮೇಲಿರೆಗ ಇರೇನು ತೂನಾಗ ಇಂಗ್ಲಿ ಭಾರಿ ಸಂತೋಷ ಆಪುಂಡು ದಾಯಕೆಂಡ ಇರು ಈ ವೃದ್ಧಾಪ್ಯದ ಸಂದರ್ಭಡ್ಲ ಒಂಜಿ ಭಾರಿ ಅತಿ ಉತ್ಸಾಹಡು ಉಲ್ಲಾಸಡು ಮುಲ್ತ ಚಟುವಟಿಕೆಗಳನ್ನು ತಪ್ಪ ಒಂದು ಲೆಕ್ಕ ಮಲ್ತೊಂದು ಪೋಂದುಳ್ಳಾರೆ ಈ ಕೊಡ್ಲಮುಗೇರು ಗುತ್ತು ಪಣ್ಪು ನಾವು ಭಾರಿ ಪ್ರಾಚೀನ ಆಯ್ನವು ಒಂಜಿ ಎನ್ಮನೋದು 1000 ವರ್ಷದ ಇತಿಹಾಸ ಉಂಡು ಈ ಇಲ್ಲಗೆ 250 ವರ್ಷದ ಇತಿಹಾಸ ಉಂಡು ಅಂತ ಪಣ್ಪೇರು ಒಂಜೊಂಜಿ ಕಂಬೋಲು ಈ ಕ್ಷೇತ್ರದ ಅತಂಡ ಈ ಇಲ್ಲದ ಗುತ್ತುದ ಒಂಜಿ ವಿಶೇಷವಾಯಿನಂಚಿತ್ತಿನ ಚರಿತ್ರೆ ನಂಗೆ ತೆರಿಪಾದು ಕೊರ್ಪುಂಡು ಈ ಇಲ್ಲಲು ಅತಂಡ ಈ ಗುತ್ತುಡು ವಾವಾ ರೀತಿಯ ಚಟುವಟಿಕೆಗಳು ನಡಪುವ ಪಂಡ ನಮ್ಮ ಪರ್ಬ ಚೌತಿ ಸಂಕ್ರಾಂತಿ ನಿಗಲ ಹಿರಿಯ ಬಾರಿ ಕರ್ತವ್ಯತೆ ಆದ ಇರ್ನ ಜವಾಬ್ದಾರಿಡ ನಡಪುನಂಚಿತ್ತಿನ ಈ ಗುತ್ತುದ ಉಳೈದ ಕ್ರಮಗಳು ಅದ ಮುಲು ಸುರು ಒಂದು ಬಿತ್ತುಕೊಂಡು ಮುಲು ಬಿತ್ತು ತಾಕಬಾಗ ಊರ್ದಕ್ಲು ಮಾತ್ರ ಬತ್ತದು ಕಣಿ ದೀದು ಒಂದು ತಾರ ಎಂಚಿನ ನಕ್ಲು ದೀದು ಮುಲು ಇದು ಬರ್ದು ಹೋಗ್ತೀರ ಸರ್ ಬರ್ದು ಬಿಸುಕನಿ ದೀಪನ ಹಾಂ ಬೇತ್ಯಾವ ಉಂಡು ಬುಕ್ಕ ಒಂದು ಚೌತಿಗುಂಡು ಚೌತಿದಾನಿ ತುಳಸಿ ಕಟ್ಟೆಗೆ ಉಂಡು ಸ್ಥಾನ ಅಂದು ಅವಳು ಪೂಜೆ ಹಾಕೊಂಡು ಬುಕ್ಕ ಅಷ್ಟಮಿ ದಾಂಡಿ ಮಾತ್ರ ಬರ್ಪೇರು ಊರ್ದಕ್ಲು ಭೂತ ಕೆಲಸದಕ್ಲು ಅಕ್ಲೆ ಮತ್ತು ಅರಿತಾರೆ ಗೊರೆರುಂಡು ಕೆಲಸದಕ್ಲಿಗೆ ಭೂತದ ಕೆಲಸದಕ್ಲಿ ಪೂರ ಸೈತನಕ್ಲ ಒಂದು ಆಟಿ ತಿಂಗಳು ಸೈತನಕ್ನ ಬಳಸರುಂಡು ಬುಕ್ಕ ನೇಮದ ಪಗ ರಾತ್ರಿ ಬಳಸರುಂಡು ಸೈತನಕ್ಲಿ ಬೀರ ಬಂಡಾರ ಬರ್ಪುನಾನಿ ರಾತ್ರಿ ಮೂಲ ಸೈತನಕ್ಲೆ ಬಳಸೋದು ಬುಕ್ಕ ಊರ್ದಕ್ಲೆ ಮತ್ತು ಮನಸ್ಸುಂಡು ಬಂಡಾರಕ್ನ ಊರ್ದಕ್ಲೆ ಮತ್ತು ಒಂದು 300-400 ಜನ ಸೇರುಂಡು ಮುಳ್ಳು ಅಕ್ಲೆ ಮತ್ತುಂಡು ಬುಕ್ಕ ಶೇಡಿ ಪರ್ಬಂದುಂಡು ಐದಕ್ಕ ಒಂದು ಪೂಕರೆ ಬಡರುಂಡು ಕುರಿ ಮೇಪವನ ದಾನಿ ಪೂಕರೆ ದಾನಿ ಕುರಿ ಮೇಪವನ ಕುರಿ ಮೇಪವನ ದುಂಬು ಒಂದೇನು ಏರ್ಲು ಕಟ್ಟುದು ಮಂತುಂಟು ಇತ್ತೆ ಏರ್ಲು ಒಳಗ್ಗೆತ್ತ ಅದಕ್ಕೆ ಕಾಲಿನ ನುಗ ಬತ್ತದು ಸುತ್ತು ಬತ್ತದು ಮುಳ್ಳು ಮಾಡ್ಪಣೆ ಮೂಲಿಡು ಕಂಬಳದ ಮೂಲಿಡು ಉಂಡು ಆನೆ ಬುಕ್ಕ ನೇಮ ರಾತ್ರಿ ಬಂಡಾರ ಬರ್ತದೆ ನೇಮ ಹಾಪುನು ಅಂಗಡಿಗೆ ಮಾತಿಗೆ ನೇಮ ಇರುಂಡು ರಾತ್ರಿ ಆನಿ ಈತ ಪೂರ ಕಟ್ಟುಪಾಡು ನಡಪಾಯರುಂಡು ಇನಿ ಗುತ್ತುಡು ನಮ್ಮ ಗುತ್ತದ ಸದಸ್ಯರು ಪೂರ ದೂರ ಊರುಡು ಉಳ್ಳಿರ ಅಕ್ಕಲ್ನ ಉದರ ಪೋಷಣೆಗೆ ಮಲ್ತೊಂದಿದ್ದಾರೆ ಈ ಇಲ್ಲಲ್ಲಿ ಇರೇಗಿತ್ತೆ ಒರ್ತಿ ಒಂದೇ ನಡಪಾಯರೆ ಎಂಚಾಪುಂಡಿರೇಗೆ ಕೆಲವು ಜನ ಬರ್ಪೇರು ಹಿಂಗ್ಲ ಸಂಬಂಧದಾಗ ಒಂದು 2-3 ಜನ ಬರ್ಪೇರು ಅಡಿ ಬುಕ್ಕ ಇತ್ತೆ ದುಂಬಿಯನ್ನ ಮಗಲ ಬತ್ತಂಡು ಇತ್ತೆ ಹಾಲು ಬರ್ಪಲ್ ಮಗಲು ಮೈ ಬರ್ಪೇರು ಇತ್ತೆ ಇತ್ತೆ ಎಂಕ ತೀರು ಜೊತ್ತ ಮಗಳು ಬರ್ಪೇರು ಬುಕ್ಕ ಎಂಕ್ಲ ಸಂಬಂಧಗಳು ಕೆಲ ಜನ ಬರ್ಪೇರು ಬುಕ್ಕ ಊರ್ದಕ್ಲು ಮತ್ತೆ ಉಳ್ಳಿರು ಬೇತೆ ಮತ್ತೆ ಊರ್ದಕ್ಲು ಮತ್ತೆ ತಾಯಿ ಮನ್ಪೇರು ಊರ್ದಕ್ಲು ಮತ್ತೆ ಭಾರಿ ಒಗ್ಗಟ್ಟಿಡೋದು ಇಂಕ್ಲಿಗೆ ತಾಯಿ ಮನ್ಪೇರು ಅಂಚಾದ ಎಂಕ ಕಷ್ಟ ಅಂದ್ರೆ ಸೋದಿದ್ದು ಇತ್ತೆ ಪ್ರಾಯ ಏನಿದೆ ಅಂತೆ ಉಳೈಪದೇರ ಕಷ್ಟ ತಂದೆ ಊರ್ದ ಮಾತೇನ ಸಹಕಾರ ಉಂಟು ಕೆಲಸಕ್ಲ ಅಂತ ಅಮ್ಮ ಬಾರಿ ವಿಶೇಷವಾದ ಈ ಗುತ್ತು ಇತ್ತೆ ಒರಿಪುನ ಬಂಡ ಒಂಜಿ ಆನೆ ತಾಂಕಿನಲ್ಕ ಅಂದು ಬಂಡ್ಪೇರೆ ಯಾಕೆಂಡ ದುಂಬು ಪೂರ ಒಕ್ಕೆಲ ಸಕ್ಕೆಲ ಪೂರ ಇತ್ತಂಡು ಉಳುವವನೇ ಭೂಮಿಯೊಡೆ ಕಾನೋಡು ಅಕಲಕ್ಲೆಗೆ ಆತಂಡು ಈ ಸಂದರ್ಭಡು ತುಂಬುದ ಕಾಲುಡು ಯಥೇಚ್ಛವಾದ ನಮ್ಮ ಅವಳು ಸೇರೊಂದಿತ್ತಂಡು ಆತ ಮಾತ್ರ ತಂದು ಈತು ಮುಡಿಯಾರಿ ಮುಲು ಬೇಯ್ಪಿನೊಂದಿತ್ತಂಡು ಅದೇ ಒಂಜಿ ರಡ್ಡು ಮುಡಿಯೋ ಮೂಜಿ ಮುಡಿಯೋ ಅರಿ ಮೂಲು ಬೇಯ್ತು ಉಣುಪುನಂಚಿತ್ತನ ಕಾಲ ಇತ್ತಂಡು ಅಂಚಿತ್ತನಡೆ ಇತ್ತೆ ನಮ್ಮ ಈ ವ್ಯವಸ್ಥೆಯಲ್ಲಿ ನಡಪ ಒಂದು ಪಾಯರೆ ನಂಗೆ ಭಾರಿ ಕಷ್ಟ ವಾ ರೀತಿ ನಡಪ ಒಂದು ಪಾಪರೆ ಅಂತೆಕ್ಲ ಬೇಕು ಅಂತೆ ಕುಟುಂಬದಕ್ಲ ಮತ್ತು ಅಂತೆ ತಾಯ ಮನ್ಪೇರು ಇಂಕ್ಲ ದಿಂಜಂದು ಅತ್ತು ಅಕ್ಲು ಒಂತಂತೆ ಅಕ್ಲಿಗೆ ನಾನು ಬುಕ್ ಎಂಕೆ ದಿಂಜೆ ಇಂಕ್ಲ ಕೇನೇರ ಪೋಪುಜ್ಜ ಅತ್ತು ಕೊರೋಡು ಈತು ಕೊರೋಡು ಮೊತ್ತ ಡಿಮಾಂಡ್ ಮನ್ಪುಜ್ಜರು ಅಕ್ಲು ಕೊಡ್ನೇನೆ ಜೆತ್ತೊಂಡು ಇವಾಗ ವರಿನ ಕಟ್ಟಿ ಮೊತ್ತ ಎಂಕ್ಲಿನ ಕೈದು ಪಾಡುವ ಅಂತ ವೀಕ್ಷಕ ಬಂದಳು ಬಾರಿ ವಿಶೇಷವಾದ ಕೊಡ್ಲಮುಗೇರು ಗುತ್ತುದ ಧರ್ಮ ಚಾವಡಿದ ಬಗೆಟ್ ನಮ್ಮ ಮಸ್ತ್ ತೆರಿಯೊಂಡ ತೂಂಕನದ ಉಜ್ಜಲ್ಡು ವಾಲಗಾಯಿನಂಚುತ್ತಿನ ಮಾಮಲ್ಲ ಕಾರ್ಣಿಕದ ಶಕ್ತಿ ಮಲರಾಯೆ ಪಿಲ್ಚಂಡಿ ಬಂಟೆ ಮೊಗಲ ಪುಣ್ಯ ಸನ್ನಿಧಾನ ತುಯ್ಯ ಅಂಚನೆ ಅಂಗಣಜುಮಾದಿ ಪರಿವಾರ ಸತ್ಯುಳ್ನ ಬಗೆಟ್ಲ ನಮ್ಮ ತೆರಿಯೊಂಡ ಅಂಚಿತ್ತಿನ ಮಾತ ಧರ್ಮದ ಇವಳು ಕೊನೆ ಒರ್ದು ಧರ್ಮ ನೆಗಪಾದು ಕೊರ್ಪನಂಚಿತ್ತಿನ ಸತ್ಯನು ಒರಿಪಾದು ಕೊರ್ಪನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಕೊಡ್ಲಮುಗೇರದ
ಧರ್ಮದ ಇವಳನ್ನ ಅನುಗ್ರಹ ನಂಗೆ ಮಾತೆರೆಗಳಿಪ್ಪಡು ಇನಿತ ದಿನ ಏರುಪುರ ಈ ಒಂಜಿ ಯಜ್ಞದ ಒರುಟು ಮುಲ್ತ ಕೊಡ್ಲ ಮುಗೇರ್ದ ಬೋಳ್ನಾಡು ದೈವದ ಅಂಚನೆ ಪರಿವಾರ ಶಕ್ತಿಲ್ನ ಪುಣ್ಯ ಫಲವನ್ನು ತೆರೆಯೊಂಡರ ನಮಕ ಮಹಾತೆರೆಗಳ ಬೋಳ್ನಾಡು ದೈವ ಅಂಚನೆ ಕಾರಣಿಕದ ಪಿಲ್ಚಂಡಿಯಪ್ಪೆ ಬಂಟ ದೈವ ನಂಗೆ ಮಾತೆರೆಗಳ ಪರಿಪೂರ್ಣ ಅನುಗ್ರಹ ಕೊರಡೆ ಪಣದ ಪಂಡೊಂದು ಬೋಳ್ನಾಡು ದೈವ ಆದಿಮಲಾರದ ಬತ್ತನಂಜಿತ್ತಿನ ಬೆತಬೇತೆ ಕ್ಷೇತ್ರಳಿಡು ತಾನು ಕೊನೆ ಊರ್ದು ಕಾರಣಿಕ ಮೆರೆಪಾದಿನ ಉಂಡು ಅಂಚಿತನ ಮಾತಕ್ಷೇತ್ರದ ಪೊಲಬಲೇನು ದುಂಬುದ ಯಜ್ಞಲೆಡು ನಮ್ಮ ತೂಕ ಕಾತೊಂದಿಪ್ಪುಲೆ ದೈವನಡೆ ಕಾರ್ಯಕ್ರಮ ಇನಿತ ದೈವನಡೆ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತರದ ಚುಕ್ಕಿದೀವೊಂದುಳ್ಳೆ ಮಾತೆರೆಗಳ ಸೊಲ್ಮೆ.